Hello everyone, NivedithaDinesh vlogs ಗೆ ಮಾತೆರೆಗೆಲ್ಲ ವೆಲ್ಕಮ್. Good morning everyone. Ini engkle kande porlak namaste late ande. Ite enklege mool hotel ite enkle hotel olla. Anchette kande the breakfast undu buffet. Anchette podonji buffet breakfast month du rapa the dayban already time ite 9:15 and engle ite 10 o'clock multudu pidaru. Dayban 11 o'clock bus ilage poyare. Ancha rapa breakfast month du Tikko. It won't go away. I've got that feeling rushing through my body. I know that it is here to stay. It's like you're my personal Illuminati. I know that some might say entrance at the kitchen. Indo kitchen. That's the place on the show. All go look. Starting it tender coconut undu, cooking water, all pura drinks undu. Fresh pineapple, spinach, orange juice, pura fruit salad. Enkel bannaga pura kali pura sandwich item. Cheese pura kali. Pura bread item. Chicken, pork sausage, chili garlic chicken, chicken sausage, vegetable, garlic mushroom, baked beans, oats, and coffee. Ini aku plate itu. Bakau no ni detan lagi no. I'm staring through your window, looking up at the stars, up at the stars. I'm caught inside a loop where I can get to your heart, get to your heart. Ooh, you're letting your fears take hold, let them take control, and it's making me crazy. If you could only look at me, you know how I feel. Enjoy the breakfast. Let's see. Much late and urgent. Okay, please. Ini dosa mandaru. Panda. When you dosa mandaru? Okay, uncle tangi rapa breakfast tindid. Makadikku. Enjoy dino. Erade. Saya megu puar dijera de. Coconut chutney, baka
ರೆಡ್ ಚಟ್ನಿ ಹೆಡ್ ಅಂಡ್ ಕಾಂಬಿನೇಷನ್ ಮಸಾಲೆ ಸಾಂಬಾರ್ ಸೂಪರ್ ಸಾಂಬಾರ್ ಕಾಫಿ ನೇರು ತಾಮ್ರ ತೆಡಿ ಕೊಡ್ತಾರೆ ಚುಂಬುರಿ ಅದ್ರ ಸ್ಟ್ರಾಂಗ್ ನೀವೆತ್ತಾಗಿ ಮನ್ನದ ಬಾಜಿ ನೋಡು ಚಾ ಶುಗರ್ ಇಜ್ಜೆ ಶುಗರ್ ಅಲ್ಪ ಬರ್ಚ್ ಪಾಡು ಅದೇ ಹೆಂಗಂಡು ಶೀರ ಮಗದಾದಗಂತಾರೆ ಒಂಜೊಂಜಿ ಒಂದು ಆಲೂ ಕಟ್ಲೆಟ್ ಅಂತೆ ಒಂಜಿ ಒಂದು ಎಗ್ಗದ ಆಮ್ಲೆಟ್ ಲೆಕ್ಕ ಒಂಜಿ ತೆತ್ತಿಕಂತೆ ಮಶ್ರೂಮ್ ಒಂದು ಚಿಕನ್ ಸಾಸೇಜ್ ಮಕ್ಕ ಶೀರ ಎಂಗೆಲ್ಲ ಬ್ರೇಕ್ಫಾಸ್ಟ್ ಬುರಾಂಡು ಎಂಕಲ್ ಫಟ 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 ಎಂದು ತಿಂದದ್ದು ಅಂದು ದಯಪಾಡ ಎಂಕ ಲಕ್ಕನಾಗ ಲೇಟ್ ಹೆಣ್ಮ ಗಂಟೆ ದಿನ ಎಲ್ರಮ್ಲ ದಾಲ ತೀತಿನ ಇಜ್ಜೇರು ಅಂಚ ರಪ್ಪ ತಿಂದಿನ ಎಂಕಲ್ ರಪ್ಪ ತಿಂದೆಲ್ಲ ಆಲ್ಮೋಸ್ಟ್ ತಿಂದ ಅದೇ ದಿನ ಮೆಲ್ಲ ಅಮ್ಮ ಸರಡಿ ಏರ್ನೇದ ರೂಮ್ ತೆಪ್ಪಿದಾಡ್ನು ಓಪನಿ ಎಂಕಲ್ ಆಂಡು ರೂಮದ ನಾನು ಎಂಕಲ್ ಪಿದಾಡ್ನು ಓಕೆ ಬಾಯ್ ಎಂಕಲ್ ನಾನು ಸೀದಾ ಬಸ್ ಇಟ್ಕೊಪ್ಪನು I want it, see how bad I need it. You gotta look into my eyes. That's how much I want it, that's how bad I need it. You gotta look into my eyes. ಎಂಗ್ಲಿತೆ ಬಸ್ ಸ್ಟಾಪ್ಗೆ പോകുന്നില്ല ಎಂಚ ಬನ್ನಡ മുകളിൽ ബാഗ് നടുട്ട് ബാഗ് ആ വെട്ടത്തിന് മൂലിയാണ് ബാഗ് ഒക്കെ ഊപ്പർ ഹായ് ಎಂಗ್ಲಿತೆ ಬಸ್ ಇಟ್ಟಲ್ಲ ಬಸ್ ಟಿಕ್ಕಲು ಫೈನಲ್ ಎಂಗ್ಲಿಗೆ ಬಸ್ ಇಟ್ಟಲ್ಲ ಕರೆಕ್ಟ್ ಟೈಮ್ ಸಿಕ್ಕಲ್ಲ ಚೂರು ಕೊಡ್ತಾತನಲ್ಲ ಒಂಜಿ 5 ಮಿನಿಟ್ಸ್ ಆತನಲ್ಲ ಮಿಸ್ ಆತು ಎಂಗ್ಲಿಗೆ ಒಂಜಿ ಟ್ಯಾಕ್ಸ್ ಓಲದ ಅವರಪ್ಪ ಕರೆಕ್ಟ್ ಟೈಮ್ ಗುಡ್ ನೈಟ್ ಬಸ್ಸಿಗೆ ಇದನ್ನ ಬಸ್ ಮಿಸ್ ಆತು ಒಂದು ಗೆಡ್ಡೆ ಇದು ಸೀಟ್ ಇಟ್ಕೊಳ್ಳೋ ಉಂಡ ಕರೆಕ್ಟ್ ಉಂಡು ಎಂದ ಲೊಕೇಶನ್ ಡ್ರೈವರ್ ಅಲ್ಲೇ ಒಳ್ಳೆ ಕಂಡಕ್ಟರ್ ಅಲ್ಲೇ ಸೂಪರ್ ಪ್ಲೇಸ್ ಇತ್ತೆ ಮುಲ್ತು ಬಿದಡಿ ಆತೆ ಬ್ಯಾಂಗ್ಳೂರು ಬಾಯ್ ಬಾಯ್ ಬ್ಯಾಂಗ್ಳೂರ್ಗೆ ಎಂಕ್ಲು ಬಾಯ್ ಬಂತದಲ್ಲ ಹೋಟೆಲ್ ಎಡ್ಡೆ ಇಜ್ಜಂಡು ಕಾಸು ಕೊಡ್ತುಲ್ಲ ಅದು ಎಡ್ಡೆ ಸರ್ವಿಸ್ ಇಜ್ಜಂಡು ಹೋಟೆಲ್ ಇದು ಓರಿಯನ್ ಮಾಲ್ ಬ್ಯಾಂಗ್ಳೂರ್ ಇಂಡಿಪೆಂಡೆನ್ಸ್ ಡೇ ಇತ್ತು ಸ್ಟಾರ್ಟ್ ಆಯ್ತು ಗಮ್ಮತ್ತು ಬ್ಯಾಂಗ್ಳೂರ್ ಗೋಲ್ಕೊಂಡಲ್ಲ ಇಂಡಿಪೆಂಡೆನ್ಸ್ ಡೇ ಫುಲ್ ಇನಿಯೇ ಸ್ಟಾರ್ಟ್ ಮಾಡಿದೆ ಧೂಳು ಕಂಡ ಒಟ್ಟು ಉಂಡು ಬಕ್ಕ ಮುಲ್ಪದ ಇನಿ ವೆದರ್ಲ ಒಂಚೂರು ಮಸ್ತ್ ಡಲ್ ಮೂಲು ಮಾಡಿ ಬರ್ಸದನೆ ಯಾಪದ ನೋಡ್ಡ ಟ್ರಾಫಿಕ್ ಒಂಜಿ 25 ಮೀಟರ್ಗೆ ಒಂಜಿ ಸಿಗ್ನಲ್ ಒಂದು ಯಶವಂತಪುರ ಬಸ್ ತಗೊಂಡ ಇಂಚೆ ದೂರದಕ್ಕೂ
ಎದುರು ಬಂದಿದ್ದ ಡ್ರೈವರ್ ನಾನು ಸೈಡ್ ಲಾಂಗ್ ಸೀಟ್ ಉಂಟು ಆ ಸೀಟ್ ಇಟ್ಕೊಳ್ಳೋದು ಮಸ್ತ್ ಡ್ರೈವರ್ ಎದುರು ಪೂರ ತೋಚು ತಿರಾವಡು ಪೂರ ಫುಲ್ ಉಂಟು ಕಂಫರ್ಟಬಲ್ ಸಪೋರ್ಟೇಷನ್ ಮುಲ್ಲ ತೋಚು ಅವಳ ತೋಚು ಬ್ರೇಕ್ ಮನಸ್ಸು ಮಂದಿರ ಅಮೌಂಟ್ ಕೊಡ್ತೇವೆ 15 ನಿಮಿಷ ಒಂಜಂಕಿಲ ವೈಟ್ ರೈಸ್ ಮನಸ್ಸು ವಾಟರ್ ಮಸ್ತ್ ವೆರೈಟಿ ಸೂಪರ್ ಪಾಯಸಲ ಉಂಟು ಬೆಣಿಗೆದ ಪಲ್ಯ ಪಜಾಪು ಹಾಲು ಸಬ್ಜಿ ಕೋಸಂಬರಿ ಸಾಂಬಾರು ರಸಮ್ ಹಪ್ಪಳ ಚಪಾತಿ ತೊಳೆದಿ ನೋಡಿ ಏನಾಗಿ ಬಿಡ್ತು ಒಣಸ ಅಂತಂದ್ರಲ್ಲಿ ಏನಂಡೆ ತೊಳೆಯನ್ನು ಬನ್ಸ್ತೀನಿ ಅಂದರೆ ಒಂಜಿ ಕಜಿಪ್ ಕೊಡ್ತೀರಿ ಚಟ್ನಿ ಕೊಡ್ತೀರಿ ಚೌಕಟ್ಟೆ ಐಸ್ ಕ್ರೀಮ್ ತಿಂತೀನಿ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಬಟರ್ಸ್ಕಾಚ್ ಅದು ತೀರ ಪುರ್ಸೋದಿದ್ಯದ ಐಸ್ ಕ್ರೀಮ್ ಇದು ಮೊದಲು ಸೆಕೆ ಸ್ಟಾರ್ಟ್ ಎಂಕೆಲ್ಲ ಒನಸ್ ಮಂತದ್ದು ಬಿದ್ದಾಡೀನಿ ನಾನು ಒಂಜಿ 250 ಕಿಲೋಮೀಟರ್ ಉಂಟು ಬರ್ಸವರೆ ಶುರುವಾಯಿತು ಮತ್ತೆ ದೊಂಬು ಅಂತ ಬರ್ಸ ಕಾಫಿ ತೋಟ ಎಂಕಲ್ ಮಾತ ಮಲ್ಪದ ಕೊಟ್ಲದಾಗಿ ಮಲ್ಪದ ಕಾಫಿ ಬರ್ಬೋದು Take a train ride just to see you. Ride for hours just to please you. You don't know how. ಒಂದು ಮೂರು ಜಾರಿದೆ ಅಂತಲೇ ಐಕೋಸ್ಕರ ರೋಡ್ ಪೂರ ಸಿಮೆಂಟ್ ತಂದಿತ್ತು ಲಾಸ್ಟ್ ಟೈಮ್ ಬರ್ಸಾಗ ತುಲಾರ ಅವಳು ಸೈಡ್ ಒಂದು ವಿಡಿಯೋ ಎರಡು ಅಮ್ಮದು ಅವಳ ಜಾತಿ ಕತ್ತಿವಾರು ಮಲ್ತೆ ಇರ್ತದೆ ಕತ್ತಾರೆ ಜೀಪ್ ಅಂತ ಅದಾರ ಪೋಯಿನ ನಂಗೆ ಡೌಟ್ ರೀಸೆಂಟ್ ಅದ ಇನ್ನು ಅದೇ ಫುಲ್ಲು ಇದು ಮರ ಪೂರ ರೋಡ್ ಇಜ್ಜಿರ ಬ್ಯಾಂಗ್ಳೂರ್ ಏನು ರಾಕೆಟ್ ರಾಕೆಟ್ ಏನು ಎಂಕಲ್ನ ಸಕಲೇಶ್ಪುರದ ಬಕ್ಕದ ರೋಡ್ ಫುಲ್ ರೋಡೆಲ್ಲ ಪೋತುಂಡು ಆಯ್ತು ಬೊಕ್ಕ ಮಸ್ತ್ ಟರ್ನ್ ಮಾತ್ರ ರೋಡ್ ಈ ರೋಡ್ ನಮ್ಮ ಮಾತ್ರ ಎಲ್ಲಿ ಗಾಡಿ ಪೂರ ಪರಿಹಾರ ಮಾರಿ ಬಂದು ಗಾಡಿದ ಒಟ್ಟಿಗೆ ಒಂಜಿ ಗ್ಯಾರೇಜ್ ಮೆಕ್ಯಾನಿಕಲ್ ಒಟ್ಟಿಗೆ ತಗೊಂಡು ಒಂಜಿ 2 ಟೈರ್ಲ ಎಕ್ಸ್ಟ್ರಾ ಒನ್ನ ಪತವಲ್ಲಿ ಬಸ್
ಪಾಯಸ ಜೋಗಿ ಜಲಪಾತ ಉಂಟು ಎಲ್ಲಿ ಜೋಗಿ ಮಿನಿ ನಾನು ಪೂರ ಕಾಂಕ್ರೀಟ್ ರೋಡ್ ಉಂಟು ಅದು ರೋಡ್ ಪೂರ ಮಸ್ತ್ ರೆಡ್ ಉಂಟು. Fight for hours just to please you. You don't know how much I need you. 'Cause you're my home away from home, away from home, away. ಎಂಕಲೆ ಇಲ್ಲಾಗ ರೀಚ್ ಆಯ ತಲೆ ಅಮ್ಮ ಊರಲ್ಲೇರು ಬಕ ಮಸ್ತ್ ಟಯರ್ಡ್ ಲಾತ ಬಕ ಅಪ್ಪ ಮೂಲ್ಕರು ಒಂದೇರು ಅಪ್ಪ ಮೂರಲ್ಲೇರು ಅಂಚೈತೆ ಈ ವಿಡಿಯೋನು ಮೂಲೆ ಲಾಸ್ಟ್ ಮಂತ್ ಒಂದಿಲ್ಲ ಬಕ್ಕ ನನ್ನ ವಿಡಿಯೋ ತಿಕ್ಕೋ ಅಂಟಿಲ್ ದೆನ್ ಬಾಯ್ ಬಾಯ್ ಇಂಕೆಲ್ಲ ಫೇಸ್ಬುಕ್ಕು ಬಕ್ಕ ಇನ್ಸ್ಟಾಗ್ರಾಮ್ನು ಫಾಲೋ ಮಾಡ್ತೀನಿ. You don't know how